ನಿಮಿಷ ದುಂಬಾರ ಬಂತಾನು ಮರಣಿ ಮ್ಯಾನೇಜ್ಮೆಂಟ್ ಬಂತು ಓಲೆ ನಾನು ರೆಡಿ ಓಲೆ ಓಲೆ ಗೆಸ್ಟ್ ರೆಡಿ ಯಾಪಲ್ಲ ಎಲ್ಲ ರೆಡಿ ಮಾಡಿ ಕೇಳದೆ ಚೂರು ಚೂರು ಹೆಂಚಿನ ಗಂಟೆಲ್ ಗಂಟೆಲ್ ಸೇಬಾ ಏ ಅವನು ಅವು ತಡ್ಪದಲ್ಲಕ ಕುರು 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 ಸ್ಟಾರ್ಟ್ ಮಾಡ್ಬೇಕು ಬರ್ತಾನೆ ಕ್ಯಾಮರಾ ಬರೋ ಸಂಬಂಧ ಆತ ಉಳ್ಪಡು ವಿಷಯ ದಾದ ಬುಕ್ ದಾದೆ ಎಂದು ದಾದೆಂದು ವಾರ್ಡ್ ಜಟಾಬಾಟಿ ಏರು ರಡ್ಡು ತಾಟಿ ಹೋದಿ ನಗಲ್ ಬರ್ಪರಿಗೆ ಏರು ಬರುವೆ ಅಂಚ ಹೀಗೆ ಸ್ಟಾರ್ಟ್ ಮಾಡ್ಬೋಣ ಓಕೆ ಮುಕ್ಕುಲು ಇಜ್ಜಾರ ಮಾರ ಯಾಂದಾರ ಅಲ್ಪನಿಯ ಜವಾಬ್ದಾರಿ ಅಂದು ಮಾರ ಮುಕ್ಕುಲು ಟೈಮ್ ಬೈ ಜನ ದಾದ ಮಾಲ್ಪುನು ಮುಕ್ಕುಲಂಜಿ ರಾಜಕೀಯದ ಕುಲ್ಗೆ ಫೋನ್ ನಾನೇ ಓಡೆ ಮಾಲ್ಪುನ ಅಕಲೊಂಜಿ ಫೋನ್ ದೇರ್ಪುರ ರಾಜಕೀಯದ ಕುಲು ಸ್ಟಾರ್ಟ್ ಮಾಲ್ಪುನಗ ಸಮಂಡತ ಮೈಕ್ ಪುರ ಸರಿ ಸ್ಟಾರ್ಟ್ ಹಾಯ್ ಹಲೋ ನಮಸ್ತೆ ಸಂಪಿಗೆ ಟಿವಿದ ಮಾತ ಸಮಸ್ತ ವೀಕ್ಷಕರಿಗೆ ಯಾನ ಸ್ವಾಗತ ಮಲ್ತಂದುಲ್ಲ ಯಾನ ನಿಕಲ್ನ ಮೋಕೆದ ಸತೀಶೆ ಅಲಿಯಾ ಸಚ್ಚು ಪೂರ ಜನ ಮೋಕೆರ್ತ ಬಂತೇರು ಎಸ್ ಪಂಡ ಸಂಪಿಗೆ ಟಿವಿದ ಸತೀಶೆ ಈ ಸಂಪಿಗೆ ಟಿವಿ ದಾದ ಬಂದ ನಿಕಲೆಗೆ ಹೋಗುತ್ತುಂಡು ಎಂಕಲ್ನ ಟ್ಯಾಗ್ ಲೈನ್ ಗೊತ್ತುಂಡದ ವಾ ಕಮ್ಮೆನ ಎಂಕಲ್ನ ಕಮ್ಮೆನ ಒಡೆ ಮುಟ್ಟ ಪಂಡ ದೇಶ ವಿದೇಶದ್ದು ಅಲ್ಲಿ ದಿಲ್ಲಿ ಮುಟ್ಟ ಎಂಕಲ್ನ ಕಮ್ಮೆನ ಉಂಡು ಎಂಕಲ್ನ ಕಮ್ಮೆನ್ಲ ಏರೆನ್ಲ ಬುಡ್ತುಜೆ ಎಂಕಲ್ ಏರೆನ್ಲ ಕ್ಯಾರಮಲ್ ಪೂಜಾ ಎಂಕಲ್ ಏರೆನ್ಲ ಗೆಟ್ ಪೂಜಾ ಇತ್ತೆ ಸಮಾಜದ ಆಪಿನಂತೆ ಅತ್ಯಾಚಾರ ಅನಾಚಾರ ವಾಮಾಚಾರ ಆಚಾರ ವಿಚಾರ ನಂಬರ್ ಎಂಕಲ್ ಜಾಸ್ತಿ ಬಿದ ಮಾಡುವ ಎಂಕಲ್ ಏರೆಗ್ಲ ಪೂಜೆ ವಾ ರಾಜಕೀಯ ಪುಡಾರಿ ಪಡ ಏತೆ ಕಾಸ್ತ ಹೊಡಿತಾರೆ ನಮ್ಮನ ಸ್ಟುಡಿಯೋಗೂ ಹೊರ ಬರ್ತಿರಡ ಯಾನು ಏರೆಗ್ಲ ಬರೋದ್ರಿ ಎಂಕುಲ ಅಂಚ ಮಾತ ಪಾತಿರುಜೆ ಅಂಚ ಮಾತ್ರ ಪಣ ಎಂಕಲ್ದ ಡಾಕ್ಯುಮೆಂಟ್ಸ್ ಉಂಡು ವಿತ್ ಎವಿಡೆನ್ಸ್ ಪಾತಿರುವ ಇನ್ನಿತ ವಿಚಾರ ವಾರ್ಡ್ ಎಂಕಲ್ನ ಸಂಪಿಗೆ ಟಿವಿ ಈ ಸಂಪಿಗೆ ಟಿವಿ ಪನ್ಪುನ ದುಂಬುಡು ದಿಂಚಿತ್ತಿರ್ಲ ಎಂಕಲ್ ಒಂಜಿ ಡಿಫ್ರೆಂಟ್ ಆಯ್ನಂಚಿನ ಪ್ರೋಗ್ರಾಮ್ ಕೊರನಿಂದ ಆಂಡ ಎಂಕಲ್ನ ಸಂಪಿಗೆ ಟಿವಿ ಅಂಚಿನ ಕಲಿ ಬಿಡ್ಪಾನ ಏತೆ ಮಲ್ಲ ರಾಜಕೀಯದ ಎಡೆಪಾರು ಏತೆ ಮಲ್ಲ ಪುಡಾರಿ ಆದಿಸ್ಪಾರ ಇನಿಕಾಯ ಸಂಪಿಗೆ ಟಿವಿ ಬರ್ಪನ್ನ ಎಂಕು ನಿಷ್ಪಕ್ಷಪಾತವಾದ ನಿರ್ಭೀತವಾದ ನಿರ್ದಾಕ್ಷಿಣ್ಯವಾದ ఆయన ಮಿತ್ ಕ್ರಮಗೆ ತನ್ನುವ ನಿಕಲ್ನ ಕರೆಕ್ಟ್ ಅಭಿಪ್ರಾಯ ಮಲ್ಪಲೆ ನಿಕ್ಕಲ್ ಫೋನ್ ಮಲ್ಪಲೆ ಎಂಕಲ್ನ ಪ್ರಶ್ನೆಕೆನ ನೇರ ಜಟಾಪಟಿ ಇನಿ ರಡ್ಡು ಪಕ್ಷದ ಕಲಿ ಲೇದೆ ಓಲ್ಲೇರಿಗೆ ಮುಕ್ಕುಲು ಓಲ್ಲೇರಿಗೆ ಮರ್ಯಾದೆ ಕೊರಂದ ಈತ ಪೊರ್ತು ಕಾಪಾಯರದ ಬರಡಕುಲು ಬರಡು ಯಾನ್ ಸುರುಟೆ ಬನ್ಲ ಇಲಕ ಯಾ ಸಚ್ಚು ಬುಡ್ಪಿನ ಎತ್ತು ತೂಕ ಓಯ್ ಓಲ್ಲೇರ್ ಮಾ 5 ನಿಮಿಷ ಬರ್ಪೆ ಮಂಡಿರ್ 10 ನಿಮಿಷ ಬರ್ಪೆ ಮಂಡಿರ್ ಗಂಟೆ ಒಂಜಾಡಿ Hey, who's this bloody man? Hey, ancha panorchi, au DK. ಬಂದಾಳೋಳು ಡಿಕೆ ಸಾಹೇಬ ಬಂದಾಳೋಳು ಡಿಕೆ ಸಾಹೇಬ ನಮಸ್ತೆ ಅಣ್ಣ ಈರೋಜು ಬತ್ತಿನೇಟು ಸಂಪಿಗೆ ಟಿವಿ ಪರಮ ಪಾವನ ನಿಕುಲೊಂಜಿ ಅಂಕಲ್ನ ಬೆರುತ್ತ ಎಲು ಇತ್ತಿಲಕ್ಕ ಬಲ ಚೇತನ ಆಯ್ ಒಂಜಿ ಮೈಕ್ ಮಾಡು
మైక్ పాడు 37 దేశಕ್ಕೆ నుండి 37 ದೇಶಕ್ಕೂ ಎಂಕಲ್ನ ಕಮ್ಮೆನ ಮಾತಾಡಿ ಸಂಪಿಗೆ ಟಿವಿ ವಾ ಕಮ್ಮೆನ 37 ದೇಶಕ್ಕೂ 37 ದೇಶಕ್ಕೂ ಒಂದು ಕುಡಂಜಿಯರ್ ಬರ್ತೀನಿ ಕುಡಂಜಿ ಎಂಕಲ್ ನಾವು ಪ್ರಾದೇಶಿಕ ಪಕ್ಷ ಆಯಿ ರಾಯನ ಪುದ ಜಗದೀಶಿ ಜಗ್ಗು ఆయన లేదారా ఆయన లేదు ఇది ఎదిరితే ఆయన ఆయ్ పట్టింగ్ మగ మళ్ళా పట్టింగ్ ఆయన లేదారా ಇನ್ನಚ್ಚ ಪಟ್ಟಿಂಗಿ ಅವು ಎಂಕಲ್ನ ಏನಪ್ಪ ಅಂಡೇನಿ ಈ ವಾರ್ಡ್ದ ಸಮಸ್ಯೆ ಮಸ್ತ್ ಇತ್ತೆ ಬಂಗ ಓದುಂಡು ಇದೊಂದು ಫೋನ್ ಇದ್ದದ ಅತ್ತು ಫೋನ್ ನಾವು ಕರ್ತ ದಕ್ಕುಲೆ ವಾರ್ಡ್ದ ಸಮಸ್ಯೆ ವಾರ್ಡ್ದ ಪಂಡ ನಿಖುಲೊಂಜಿ ವಾರ್ಡ್ದ ಮೆಂಬರ್ ಅದು ಈ ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಡ್ ಯಾನಿತ್ತೆ ದಾದ ಬನ್ಪುರ್ ಪಂಡ ಎಂಕಲ್ನ ಈ ಗ್ರಾಮೋಡ್ದ ಎಂಕುಲು ಅಡೆ ಮುಟ್ಟಪೋದು ಇದೆ ಮಲ್ಲ ಲೆವೆಲ್ MLA MP ಲೆವೆಲ್ ಬಿಟ್ಟು ಗ್ರಾಮದ ಸಮಸ್ಯೆ ಸಮಸ್ಯೆ ಇದೆ ಏನು ನಮ್ಮಲ್ಲಿ ಅಡಬಾರ್ತದೆ ಇಂಚೆನೆ ಬಾತಿನ ಸಮಸ್ಯೆ ಗ್ರಾಮದ ಸಮಸ್ಯೆ ಅವು ಸಮಸ್ಯೆ ಒಂದು ಸಮಸ್ಯೆ ಪೂರ ನಿವಾರಣೆ ಆಪುಂಡು ಯಾಪ ಸುರುಟಿ ಅಂಕಲ್ನ ಸಮಸ್ಯೆ ನಿವಾರಣೆ ನಮ್ಮ ಏತ್ ಒಂದು ನಮ್ಮ ಯಾಪ ಏತ್ ಜಿಂಜುಂಡ ಇದು ಬೊಕ್ಕ ನಮ್ಮ ಪೂರ ಕಲ್ಲ ಸಮಸ್ಯೆ ಬೊಕ್ಕ ಪರಿಹಾರ ಏನಪ್ಪ ಅವಲ ಅಂದು ಉಂಬೆ ಇಲ್ಲೇ ಮಲ್ ಬರ್ತು Jaggu coming, Tiger roaring. दुनिया जग्गू दुनिया रे दुनिया दादा दुनिया रे दुनिया जग्गू दुनिया रे दुनिया दादा दुनिया रे calling boss we calling boss tiger ru calling get the walking on that way ಎದ್ದೇಳೋಲೆ ಜಗ್ಗು ಬಂದ सीधा निल्लो दादा बंदा शोकी आवाज प्यारा कंदा धमकी यल्ला जग्गू चंदा दुनिया रे दुनिया जग्गू दुनिया रे दुनिया जग्गू टाइगर roaring ಜಗಣ ಬರ್ತಿ ಜಗಣ ಫುಲ್ಲ ಜಗಣ ಕುಲ್ಲೆ ಭಾರಿ ಖುಷಿ ಆಡ ಜಗಣ್ಣೆ ಬರ್ತೀನಿ ಭಾರಿ ಖುಷಿ ಆಡ ಜಗಣ್ಣೆ ಬರ್ಪಿರ ಇಜ್ಜ ಅಂತ ಬೋಡಿಗೆತ್ತು ಜಗಣ್ಣೆ ಬರ್ಪಿರ ಇಜ್ಜ ನಾನು ಭಾರಿ ಬೇಜಾರು ಹಿಡಿತೆ ಜಗಣ್ಣೆ ಬತ್ತೇ ಬಿಡಿಗೆದು ಚೇತನ್ ಎಂಚ ಪಾತ ಹಲೋ ಕೇಳತ್ತೆ ಏರಾಯ್ ಕಂಟಮ್ ಏ ಸಮಂಡತೆ ಆಡಿ ಆಗಲ್ಲ ನಮಸ್ತೆ ಮಂಡೆ ಬುಗರೆ ಜಗಡೆ ಬರ್ಬೇರು ಭಾರಿ ಅಡ್ಡೆ ಜನ ಭಾರಿ ಖುಷಿ ಆಡಿ ಬರ್ಬೇರು ನನಗೆ ಭಾರಿ ಬುಗರಿ ಆಡಿ ಎಂಚ ಸ್ಟಾರ್ಟ್ ಮಲ್ಪ ಏ ಒಂದು ಕಣ್ಣು ಆಪರೇಷನ್ ನಿಖಲ್ ರಾಜ್ಯ ಯಾನ್ ಲೇತೀನಿ ಯಾರು ಪಾತಿರ್ವಿ ಬೊಕ್ಕೆ ನಿಖಲ್ ಪಾತಿರ್ಲಿ ಸ್ಟುಡಿಯೋ ತಾನೆ ಲೈಟ್ ತಾನೆ ಬಂದ್ ಮಾಡಿ ಓ ಪುಣ್ಯಾತ್ಮ ಕಪ್ಪದ ಕನ್ನಡಕ ಮಾಡುದು ಲೈಟ್ ಮಾಡಿ ನಮ್ನಿ ಲೈಟ್ ಮಾಡಿ ಯಾದುದಿರಿ ಅಚ್ಚಾ ಕುಮೇನ ಮಲ್ಲದಿಗೆ ಎಂದಲ್ಲ ಪಾಂಡದಲ್ಲ ತೊಂದರೆ ಆಯ್ತದೆ ತೊಂದ್ರೆ ಎಂಕದಾಲೆ ನೀ ತೊಂದ್ರೆ ಅಂತ ನಿಕ್ಕಿ ಅಚ್ಚಾ ಕಾಮಿಕ ಬಟ್ ಬಲ್ಲೆ ಶುರು ಮಾಡ್ಬಿಡಿ ಸ್ಟಾರ್ಟ್ ಮಾಡ್ಬೋದು ಚೇತನ್ ಹಿಡಿಯದಾ ಓಕೆ ವೆಲ್ಕಮ್ ಟು ದಿ ಅವರ್ ಸಂಪಿಗೆ ಟಿವಿ live program. I first of all introduce all people to the like in the front. We are first of all to thank to our watching the exciting programs. Now we are Sampige TV. Wakamena. We are telecasting in 37 countries. We all first of all countering in the, and first of all we are concentration all the village power. Village. What is the village? Now the village is coming to the all parties leaders, all party peoples are not working in village. Yes. Come on! These people is not working now. These people are hopeless. Yeah! When we are electing these people, correct now we want one. Dadir.
Now we people the introduced the now their papers. We voting them. Then what is now doing? Correct. Nothing will happen. In correct, correct, people correct. here electing people is work is dead. correct, These people are not working in now. Sama. But the Sampige TV is not presenting. We are introduced this the word Jatapati. In these word Jatapatis, we are coming to the doing people in the local party members. Local. ಚೂರು ನೆನಪಿಲ್ಲ ఎక్కడి నుంచి బుకోరు We are coming to the two local leaders. ಲೋಕಲ್ ಬರ್ರೆ ಅಲ್ಲಿ ಲೋಕಲ್ ಬರ್ರೆ ಅಲ್ಲಿ ಲೋಕಲ್ ಬರ್ರೆ ಅಲ್ಲಿ Now politician leader. Now we can explain him what work is processing. Work is done. ಎಕ್ಸ್ಕ್ಯೂಸ್ ಮೀ అయితే పాత్రొందుల్లారంది కరెక్ట్ ఇంగ్లీష్ ఎంకళ్ళ ఇంగ్లీష్ పాత్రవారా Jau panda. అతది ఎంకదల ఉందిజ్జి యాల ಇಂಗ್ಲಿಷ್ ಪಾತ್ర ನೋ ಪ್ರಾಬ್ಲಮ್ ಗೊತ್ತಾನೆ First of all, I enter my strike. ಅತ ಅರೆ ಗೊತ್ತಾಪ ಜರಿಗೆ ಇಂಗ್ಲಿಷ್ ಗೊತ್ತು ಜಂಚ ಹೌದಲ್ಲ ಸಚ್ಚೋ ಒಂದು ಚಾನಲ್ ಲೋಕಲ್ ಚಾನೆಲ್ ಲೋಕಲ್ ಏನಿ 37 ಕಂಟ್ರಿಲ ಪಾಪ 37 ಕಂಟ್ರಿಲ್ ಎಂಕನ್ನ ಕಮ್ಮಿನ ಪಂಡ ಅಲ್ಪಲ ಉಂಡಿ ಸಂಪಿಗೆ ಟಿವಿ ಗೊತ್ತಾಪ ವಾ ಕಮ್ಮಿನ ಪಂಡ ಅತ್ತೆ ನೀ ತುಳುಟು ಪಾತ್ರ ಅವಂದ ತುಳುಟು ಪಾತಿರ್ಗ ಅವು ತುಳುಟು ಪಾತಿರ್ಗ ಸರಿ ಸಮಸ್ತ ಸಂಪಿಗೆ ಟಿವಿದ ವೀಕ್ಷಕರಿಗೂ ಯಾನ ಇನ್ನಿತ ವಾರ್ಡ್ ಜಟಾಪಟಿ ಪನ್ಪುನ ಕಾರ್ಯಕ್ರಮಗೂ ನಿಖಲಿನ ಮಾತುಗಳನ್ನ ಒಂಜಿ ಸ್ವಾಗತ ಮಲ್ತೊಂದುಲ್ಲೆ ಡಿಕೆ ಪಂದ್ಯ ಪ್ರಚಾರ ಪ್ರಿಯ ನಕಲಾರು ಪ್ರಚಾರ ಆಯ್ತು ನಕಲು ಅಂಚನೆ ಎಂಕಲ್ನ ಎನ್ನ ಭರಿತ ದತ್ತಮೈಟ್ ಜಗ್ಗು ದಾದಾ ಅಲಿಯಾಸ್ ಜಗ್ಗು ಪಂದಾರಿನ ಮೋಕೆಡ್ಲೆ ತಂದುಲ್ಲೇರು ಇದನಿಕಲು ಮುಕ್ತವಾದ ಕಾಲ್ ಮಲ್ಪಲೆ ಸಮಸ್ಯೆಯನ್ನು ಕೇನ್ಲೆ ಸಮಸ್ಯೆನ ಅಕಲ್ಡ ಕೇನಿಗ ಅಕುಲು ವಾರ್ಡ್ ವಿನ್ ಆದ ದಾದ ಮಲ್ದೇರು ನಲ್ಲ ದಾದ ಮಲ್ಪೆರೆ ಉಲ್ಲೇರ ಪನ್ಪನ ಸಮಸ್ಯೆಯನ್ನು ಕೇನಿಗ ಸುರುಟು ಒಂಜಿ ಕಾಲರ್ ಉಲ್ಲೇರ್ಗ ಏರು ತೂಕ ಎಂಚ ಹಲೋ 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 ನಮಸ್ತೆ ಅಮ್ಮ ನಮಸ್ತೆ ಒಲ್ಪಡ್ದು ಕಾಲ್ ಮಲ್ಪನು ಬ್ಯಾರಿನೇ ಬ್ರಹ್ಮವರ ಪನ್ಲೆ ಅಮ್ಮ ಪನ್ಲೆ ಲೈವ್ ಪಾತಿರತ್ತಿನ ಈರ್ನ ಪುಟ್ಟು ದಿನಾಂಕ ಜನವರಿ 27 ಹೂ ಪಡ್ತಮ್ಮ యాంకర్ యాని ఏతమ్మ ఏత పండారు మధ్యాహ్న వంజర ఇందు వంజర పండ మధ్యాహ్న అతి ఆఫ్టర్నూన్ ಬರ್ಪುಂಡತಿ ಅಂದ ಈರ್ನ ಜನವರಿ ಅತಿ ಜನವರಿ ಪನ್ಪುನ ಬಾರಿ ಮೈಂದು ಬೂರುನ ಟೈಮ್ ಈರ್ನ ನಕ್ಷತ್ರ ಮಿನಿದಾಲ ತೋಜೊಂದು ಇಜ್ಜಿದು ಈರು ಪುಟ್ಟನಾಗ ಓಲ ಮೈಂದು ಜೋರ್ ಬಲಿದ ಚಲಿ ಯಾವದಿತ್ತಿನ ಪಂಡರ ಅಮ್ಮ ಓಲಾಂಡ ಈರು ಪುಟ್ಟದನಾಗ ಅವು ಪಂಡ ಮೈಂದು ಬೂರ್ನಗೋಸ್ಕರ ಇಂಕ ನಕ್ಷತ್ರ ತೋಜೊಂದು ಇಜ್ಜಿ ಈರ್ನ ಬಕ್ಕ ರಾಶಿ ತೋನಾಗ ಇಂಕ ಮರವೈ ರಾಶಿ ಲೆಕ್ಕ ತೋಜ ಮರ ಸಚ್ಚೋ ಒಂದೊಂಜಿ ಒಂದೊಂಜಿ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಕೊಡ್ಲಿ ಏನೇ ಜ್ಯೋತಿಷನ ಅಂಕಲ್ ಕುಲ್ಪಾದಿದ್ದೀನಿ ನಾವು ಆನ ಸಮಸ್ಯೆಗೇನು ಸಮಸ್ಯೆದಲ್ಲ ಪಂಡರ್ ಏರಮ್ಮ ಪುದರೇನ ಪಂಡರ್ ಪ್ರೀತಿ ಅಯ್ಯೋ ಪ್ರೀತಿ ಯಾಕೆ ಬ್ಯಾರಿನ್ ಬೋಪುಂಗೆ ದುಬೈ ಬೋಪುಂಗೆ ಬಂಡೆ ಮಾರೆ ಮಿ ಕೂಡ ಪ್ರೀತಿ ಯಾಕೆ ಭೂಮಿ ಮೇಲೆ ಸುರಮಲ್ ಪ್ಲೇ ಮಾರೆ ಆ ಪ್ರೀತಿ ಅಕ್ಕ ಪನ್ಲೆ ಸಮಸ್ಯೆ ದಾದಂಡು ವಾರ್ಡ್ ನೀರ್ದ ಸಮಸ್ಯೆ ಕಾಂಡೆ ನಲ್ಲಿಡಿ ನೀರ್ ಬರ್ಪು ಜತೆ ಪ್ರೀತಿ ಅಕ್ಕ ಓ ಪ್ರೀತಿ ಅಕ್ಕ ದಾದ ಬರ್ಪುಂಡು ಸುಯ್ಲು ಮಾತ್ರ ಬರ್ಪುಂಡು ನೀರ್ ಬರ್ಪುಜಿ ಬತ್ತಿಂದೆಲ್ಲ ಕೆದುತ್ತ ನೀರ್ ಬರ್ಪುಂಡು ನಿಕುಲ್ ದಾದ ಮಲ್ಪಡ್ ಗೊತ್ತಂಡೆ ಆ ಕೆದುತ್ತ ನೀರ್ ಪೂರ ಒಟ್ಟು ಮಲ್ತದ ಮೊಕ್ಕಲೆಗ್ ಎರ್ಚ ಹೊಡ್ದತ್ತದ ಅವು ಗೊತ್ತಾಪು ನಾ ಕಲೆಗ್ ఆయన వాడు ఆయన వాడు నిన్న వాడు నిన్న వాడు ఓ ప్రీతి అక్క మూజిన వాడు తమ్మిర్నా ప్రీతి అక్క వా మూజిన వాడు నిన్న వాడు ಪ್ರೀತಿ ಅಕ್ಕ ರಟ್ಟೆ ವಾಡತೆ నిన్న వాడు ಉತ್ತರ ಟಿವಿ ತುಲ್ಯಮ್ಮ ಎಂಕಲ್ನ ಜಗಣ್ಣೆ ಉತ್ತರ ಕೊರ್ಪೆರ ಐಕ್ ಮಾತಾ ಜಗಣ್ಣೆ ಫಾತಿರ ಕಾಲ್ ಕಟ್ ಮಲ್ಲ ಕಾಲ್ ಮಲ್ಡಿನೆ ಸರ್ಮೆಲು ಪ್ರೀತಿ ಪಾಡು ಜನಕಲ್ನ ಸಮಸ್ಯೆ ಕೊಂಚ ಊರಾಂಡ ಸ್ಪಂದಿಸೋಡು ಜಗಣ್ಣ ಪಂಡ್ಲೆ ಮೂಜ್ಞ ವಾರ್ಡದ ಪ್ರೀತಿ ಅಕ್ಕ ಫೋನ್ ಮಲ್ತಿದ ಆರ್ನ ಸಮಸ್ಯೆನ ಪಂಡಿರ್ದ ಅದ ಪಂಡ ಕಾಂಡದ ನೀರು ಬರ್ಪು ಜನ ಪನ್ಲೆ ಜಗಣ ನೀರು ಇಜ್ಜಾಂಡ ಎಂಕುಲು ಒಂಜಿ ಎಂಚ ಜೀವನ ಗೆಪ್ಪುನು
ನೀರ್ದ ಸಮಸ್ಯೆ ಬಂದಾಗ ಮಾತಾ ಒಂಜಿ ವಾರ್ಡ್ ಉಂಟು ಇದೇ ಎನ್ನ ರೆಡ್ ನಂಬರ್ದ ವಾರ್ಡ್ ಅನ್ನು ನೋ ಪ್ರಾಬ್ಲಮ್ ಆಯ್ತು ಒಂಚೂರು ನೀರ್ದ ಸಮಸ್ಯೆ ಉಂಟು. ನಿನ್ನ ರೆಡ್ ನಂಬರ್ದ ವಾರ್ಡ್ ಹತ್ತಿ ರೆಡ್ ನಂಬರ್ದ ಬ್ಯಾರ ರೆಡ್ ನಂಬರ್ದ ವಾರ್ಡ್ ಹತ್ತಿ ವಾರ್ಡ್ ಮೂಜಿ ನಂಬರ್ ವಾರ್ಡ್ ಮೂಜಿ ಬ್ಯಾರದ ಮಾತ್ರ ನಿಕ್ ನೆನಪಿಪ್ಪು Correct, ರೆಡ್ ನಂಬರ್ದ ಬ್ಯಾರ ನಿನ್ನ ಅವು ಬರ್ಚಿ ಬಂದ್ಬಿನಿ ಅತ್ತ ಎನ್ನ ಮುಂಜೆ ನಂಬರ್ ವಾರ್ಡ್ ನೀರು ಬರ್ಪೂಜಿ ಬಂದು ಪ್ರೀತಿ ಅಕ್ಕ ಬಂದ್ಬಿಟ್ಟು ಅದೇ ಪ್ರೀತಿ ಅಕ್ಕ ಕೇನೊಂದುಂಡೆ ಹಲೋ ಓ ಪುಣ್ಯ ಪಾಲ್ ಕಟ್ಟಾತನೆ ಬಂದು ಮಲ್ದೇರ ಮಾರಾಯ ಈ ಪಾತ್ರೆ ಅತ್ತ ಪ್ರೀತಿ ಅಕ್ಕ ಇರ್ ಓಲೆತ್ತರ ತೂಲೆ ಟಿವಿ ತೂಂದು ಎನ್ನ ಒಂಜಿ ಪಾತೆರಗೆ ಇಲ್ಲೇ ಮೂಜೆ ವಾರ್ಡ್ ನೀರು ಬರ್ಪೂಜಿ ಬಂದು ಇರ್ ಕಾಲ್ ಮಾಡ್ತಾರೆ ಕರೆಕ್ಟ್ ಸಮ ನಾಲ್ನೇ ವಾರ್ಡ್ ನೀರು ಬರ್ಪುಣ ತೂತಾರ ಏತು ಸಮಯ ಅಂಡಿ ಏತು ವರ್ಷ ಅಂಡಿ ನೀರು ಬರಂದ ಅವು ತೂತಾರ ನಿಕ್ಕಲು ನಾಲ್ನೇ ವಾರ್ಡ್ ಇರ್ನ ಚಿಕ್ಕಮ್ಮನ ಮಗಲ್ ಅವಲೇ ಇರ್ಕೆಂಡರ ಇರ್ನ ಚಿಕ್ಕಮ್ಮನ ಮಗಳ ಇರ್ಕೆಂಡರ ಆ ನಾಲ್ನೇ ವಾರ್ಡ್ ನೀರು ಬರ್ಪುಣದು ಜಗಣ ಓ ಜಗಣ ಆರು ಮೂರನೇ ವಾರ್ಡ ಪಾತೆರ ನಾಲ್ದ ವಾರ್ಡ್ ಏನಕ್ಕೆ ನಾಲ್ನೇ ವಾರ್ಡ ಕೊಡಪನ ಪತ್ತೊಂಡ ರಡ್ಕಿ ಕಿಲೋಮೀಟರ್ ನಡಪೊಡಿ ತುಲೆ ತುಲೆ ಒಂಜಿ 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 ಒಂದೇ ನಾನು ಅಲ್ಪ ಕ್ಲಿಯರ್ ಬೋದು, ನೀನು ತುಲೆ ತುಲೆ ಗೊತ್ತಾಗ್ತದೆ. ತುಲೆ ತುಲೆ ಸಂಪಿಗೆ ಟಿವಿ ದ ಆಂಕರ್ ಸಮಸ್ಯೆ ನಿನ್ನ ಸಮಸ್ಯೆಗೆ ಆನ್ಸರ್ ಕೊಡ್ಬಿಡಿ ಕುಡಂಜಿ ಊಟ ತುಲೆ ಸಮಸ್ಯೆ ತುಲೆ ತುಲೆ ಇರ್ನ ಪುದರಿಂಕ ಅರ್ಥ ಏನ ಟೀಕೆ ಟೀಕೆ ಧರ್ಮಕುಮಾರ್ ದರ್ಬಾರ್ ಕುಮಾರ್ ಧರ್ಮಕುಮಾರಿ ಧರ್ಮಕುಮಾರ್ ಯಾನ್ ಪಂಪಿನ ಕೇಳ್ನೆ ನೇ ಇರ್ನ ವಾರ್ಡ್ ಇತ್ತಿನ ಕೆಲವು ಫ್ಯಾನ್ಸ್ ನ ಕುಲು ಏನ ಫ್ಯಾನ್ಸ್ ಫಾಲೋವರ್ ನ ಕುಲು ಉಲ್ಲೇರು ಅವು ಏನ ಬೋಟೆ ಪಡು ನಿಕ್ಕಿತೆ ಸಮಸ್ಯೆ ನಿನ್ನ ವಾರ್ಡದ ಸಮಸ್ಯೆ ಬೈದಿನ ತಪ್ಪು ಎನ್ನಂದಿ, ಆಯ್ತು, ಉತ್ತರ ಎನ್ನಂದಿ, ಕೊಡು. ಏನು ಒಟ್ಟಾರೆ ಎನ್ನ ವಾರ್ಡದ ಮಾತಾಡ್ಲ? ಸಮಸ್ಯೆ ಇದ್ದಾಳೆ ಅತ್ತ, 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 ಎನ್ನ ಯಾ- ವಾರ್ಡದ ಯಾ- ಸಮಸ್ಯೆ ಯಾ- ಇದ್ದಾಳೆ, ಯಾ- ಸಮಸ್ಯೆ ಯಾ- ಇದೆಯಾ? ಯಾರು ಏನ್- ಇದನ್ನ ಏನ್- ಮಾತಾಡಲ್ಲ? ಇನ್ನತೆ- ನಿಖಿಲೆಗೆ- ಇನ್ನತೆ ನಿಖಿಲೆಗೆ ಏನ? ಮಾತಾಡ- ಇತ್ತ ಏನು ನಿಖಿಲ? ಕುಲ್ಲೆ ಕುಲ್ಲೆ ಜಗಣ ಕುಲ್ಲೆ ನೀರಿದೆ ಓ ನೀರಿ ಬರ್ರೆಗೆ ಅವೆ ಪಂಡತೆ ನೀರು ಬರ್ಪುಜಂಟ ನೀರಿಚ್ಚಿಂದು ಬಬ್ಬೆ ಆಡೋದಿಲ್ಲ ಏನಾಗೋದು ಈ ನೀರಿದ್ದಕ್ಕೆ ಅನ್ನೋದಿಲ್ಲ ನಿಖಿಲ್ನ ಒಂಜಿ ವಾರ್ಡ್ದ ಮೆಂಬರೇ ಯಾಕಲ್ನ ಒಂಜಿ ಆಣಲ್ನ ರೂಮ್ ಬೋರ್ಡ್ ಒಂಜಿ ನೀರಿಪ್ಪನ ನಿಖಲೆ ಒಂಜಿ ಫೋನ್ ಮಾಡ್ತಾನೆ ನಿಖಲ್ ಫೋನ್ ತೆರ್ಪಾರೆ ಇತ್ತ ಬರ್ಪಣಣ್ಣ ಇತ್ತ ಬರ್ಪುಂಡು ಅವೇ ಬೊಕ್ಕೊಂಜಿ ಪಕ್ಷದ ಆಡ ಪಂಡ ಎಂಚ ಬತ್ತುಂಡು ಟ್ಯಾಂಕರ್ ನೀರು ಇತ್ತೆ ನಿಖಲ್ ಒಂಜಿ ಬರ್ತೀನಿ ಕೆಂದಿ ಹಲೋ ಪಕ್ಷದ ಇತ್ತೆ ಬರ್ತೀನಿ ಒಂಜಿ ಕೊಲ್ಲತ್ತಿ ಪ್ರೀತಿ ಅಕ್ಕನ ನಾನು ಸಾವಿತ್ರ ಅಕ್ಕನ ಪೂರ ಬರ್ಪುಂಡು ಅವೇನ ಇರು ಸುರುಟ ಬಂದಿತಾರ ನಮ್ಮ ಸದ್ಯಕ್ಕೆ ಬಂದು ಬರ್ರೆಗ್ಲಯ್ಯವ ವಾರ್ಡ್ ನಂಬರ್ 4 ಏತು ಪ್ರಾಬ್ಲಮ್ ಉಂಟು ಸರಿ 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 ನಿಖಲ್ ನನ್ನ ಜೀವನ ಬ್ರೇಕ್ ಎತ್ತಾನ ನಿಖಲ್ ಒಟ್ಟಾರೆ ಒಂಜಿ ಪಾತಾರವೆಲ್ಲಿ ಏನು ಒಟ್ಟಾರೆ ಬ್ರೇಕ್ ಐತನ್ನ ಒಂಜಿ ಬ್ರೇಕ್ ಅವು ಎಂಕಲ್ನ ಸಂಪಿಗೆ ಸಂಪಿಗೆ ಟಿವಿದ ಸಮಸ್ತ ವೀಕ್ಷಕರು ದಾದ ಪನ್ಪನ ವಾರ್ಡ್ ಜಟಾಪಟಿನ ತೂಯರು ನನ್ನ ಮಾತ್ರ ಜಟಾಪಟಿನ ತೂವರೆ ಉಳ್ಳರು ಎಂಕುಲು ಒಂಜಿ ಕಿನ್ನೆ ವಿರಾಮಗೆ ತೊನಗ ವಿರಾಮದ ಮಾತ್ರ ನಿಕುಲ್ಲ ಕಾಲ್ ಮಲ್ಪಲೆ ನಿಕಲ್ನ ಸಮಸ್ಯೆಲ್ಲ ಪನ್ಲೆ ಎಂಕುಲು ಆಯ್ನಾತ್ಲ ಡಿಸ್ಕಷನ್ ಮಲ್ತೊಂದಿಪ್ಪಡು ಮುಗಿಯೊಂದಿಪ್ಪಡು ಕಿನ್ನೆ ವಿರಾಮ ಸ್ಟಾರ್ಟ್ ಮಾಡ್ಕೊ ಚೇತನ್ ರೆಡಿ ಅದ ರೆಡಿ ರೆಡಿ ಓಕೆ ರೆಡಿ ರೆಡಿ ಇತ್ತೆ ದಾದ ಪಂಡ ನೆಕ್ಸ್ಟ್ ಲೆವೆಲ್ ಅಂಚನೆ ಯಾನ ಕೇನೊಂದು ಪಾಪ ನಿಕುಲ್ ಆಯ್ನಾತ್ ಇತ್ತೆ ಇದು ಕಂಟಿನ್ಯೂ ಅದ ಅಂಚನೆ ವಾಲ್ ಮಾಡ ಒಂಜಿ ಗಮದ ಅವು ಏನೇ ಗೊತ್ತಿಂಡೆ ಇತ್ತೆದ ಜನಕುಲಿಗಳು ನಿಕುಲ್ ಈರ್ನಾತೆ ಪಾತೆ ನಾ ಆರನಾತೆ ಪಾತೆ ಜನಕಲೆ ಅವು ಪೂರ ಬರ್ತಿ ಜನಕಲೆಗೆ ಇತ್ತ ಒಟ್ಟು ಲಡೈ ಕಂಟಿನ್ಯೂ ಪೆಟ್ಟು ಪೂರ ಪೆಟ್ಟು ಮಾಲ್ ತೋರಿಸಿ ಮಾಡ ఒక ఎన్నోడు నికల్న సంబంధాలు అవు ಜನಕಲ್ನೆದ್ರು ಮಾತಾಡ್ತಾವಾರೆ ನಾವು ಇಂಚ ಕುಳ್ಳೆಡ್ಡದೆ once again ಒಂದು ಕ್ಯಾಮೆರಾ ಈ ಸೈಡ್ once again welcome to the Sampige TV Wakamena myself Satish yani Sachu alias yes means Sampige Satisha ಟಿ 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 ಅವನ ಮ್ಯೂಸಿಕ್ ಕೊರ್ಲೆ ಲಾಸ್ಟ್ ಡೆ ಎಂಚ್ರಿ ಕಟ್ ಕಟ್ ಮಾಡ್ಬಿಡ Britannia ಓಯ್ ಓಯ್ ಕಟ್ ಮಾಡ್ಬೇ ಯಾರಿ ಲೈವ್ ಎಂಕುಲಿ ಇನಿ ಸಂಪಿಗೆ ಟಿವಿದ ಮುಖಾಂತರ ಈ ಪ್ರಾದೇಶಿಕ ಈ ಸಮಸ್ಯೆಯನ್ನು ಪರಿಹಾರ ಮೂಲಭೂತ ಸೌಕರ್ಯ ಅಂಚಿನ ಮೂಲಭೂತಲೆ ಪೂರ ಪಂಚಾಯತಿ ಅಂಚನೆ ಇವತ್ತು ಜನಕ್ಕೂ ನೀರಿತ್ತಿಸಿ ಎಂಕುಲು ನೀರಿದ ಸಮಸ್ಯೆಯನ್ನು ಪರಿಹಾರ ಮಾಡ್ತಿರ್ತಾರೆ ಈ ಸಂಪಿಗೆ ಟಿವಿದ ಮುಖಾಂತರ ಅಂಚತೆನೆ ಏತೋ ಇಲ್ಲಾಗ ಪುರ ರೋಡ್ ಸಮಸ್ಯೆ ಇರ್ತದೆ ರೋಡನ್ ಪುರ ದುರಸ್ತಿ ಮಲ್ಲ ಅಂಚತೆ ಏತೋ ಇಲ್ಲಾಗ ಪುರ ವಿದ್ಯುತ್ ದೀಪ ದಾರಿ ಓಯ್ ಏನೇ ವಿದ್ಯುತ್ ಪರ್ ಮಾರ ವಾ ಒಂದು ಒಂದು ಏರ್ನ ಮಾರ ಒಂದು ಲೈಟ್ ಬರ ನಿಕಲ ಮುಂದೆ ಮಾರ ಏನೇ ಮೊಬೈಲ್ ದ ಬಾತ ಬಸಂದು ಕರೆಂಟ್ ದಾದಯ
ಜನರೇಟರ್ ವ್ಯವಸ್ಥೆ ಜಮಾ ಅದು ಜನರೇಟರ್ ಏನ ಬಡ್ಡ ಕಾಡೆ ಕಾರದ ಡೀಸೆಲ್ ಖಾಲಿ ಆಯ್ತು ನಾವು ಜನರೇಟರ್ ಡೀಸೆಲ್ಗೆ ರೈಟ್ ಬಾಟ ಏನು ಅವಸ್ಥೆ ಮಾರ ಏನು ಮಾರೆ ದಾದನ ಮಲ್ಪು ಏನು ಆ ವೈರ್ ರಾಟದನ್ನ ತುಲ ಜಾಯಿಂಟ್ ಮಲ್ಪು ಮೇರ್ ಮಾರೆ ಓಯ್ ಜಾಯಿಂಟ್ ಮಲ್ಪು ಹೇ ಪಾಡಿ ಲೈಟ್ ದಾದನ ಮಲ್ಪು ಮಾರ ದಾನ ಮಾರ ಆಹಾ ಬತ್ತು ಅಡಚಣೆಗೋಸ್ಕರ ಸಮಾಚಾರ ನೀರಲಿ ಒಂಜಿ ಬನ್ನಡ ಲೈವ್ ఉంది ಅಲ್ಲ ಇವ ಲೈವ್ ಕರ್ತು ತಕ್ಕು ಜೇರು ಏ ಚೇತನ ಒಂಜಿ ಕರ್ತ ತಕ್ಕೊಡ ಎರ್ನಪುರ ಕರ್ತು ತಕ್ಕು ಎಂಗಲಪುರ ದಾಲಂಜಿ ಈ ನೀರಿನ ಕರ್ತ ತಕ್ಕುವ ಅಂಚ ತೂ ಯಾರು ನನ್ನ ಮಾತಲ ಕೊರಡು ಒಂಜಿ ಕರೆ ಉಂಡು ಕರೆತು ಹಲೋ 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 ಯಾನು ಪಾತಿರುವಿ ಹಲೋ ಕೇಳ್ತದಾ ಹೌದಾ ಮತ್ತೆ ಹೇಗಿದ್ದೀರಾ ನೀವು ಹೌದಾ ಚೆನ್ನಾಗಿದ್ದೀರಾ ಮತ್ತೆ ಏನು ವಿಶೇಷ ಎಲ್ಲ ಉಂಟಾ ಓ ಎರಡ ಏನಿ ಫೋನ್ ಪಬ್ಲಿಕ್ ಫೋನ್ Public ಲೈವ್ ಫೋನ್ ಗೊತ್ತೇ ಬಿಟ್ಟು ಮಾರೆ ನಾ ಕುಟುಂಬದವ ಸಂಪಿಗೆದ ಮರಿದು చెప్పు ನಾನು ಹೇಳಿ ಅಮ್ಮ ಹೇಳಿ ಎಲ್ಲಿಂದಮ್ಮ ಎಲ್ಲಿರಮ್ಮ ನೀವು ವೆಂಕವ್ವ ಯಾವ ಊರವ ನೀವು ಹೇಳ್ರಿ ಸಾಹೇಬ್ರ ಹೇಳ್ರಿ ಸಾಹೇಬ್ರ ಮಾರೆ ವೈ ಹೇಳ್ರಿ ಅವ್ವ ಹೇಳ್ರಿ ಏನ್ ಸಮಸ್ಯೆ ರೀ ನಿಮ್ಮಲ್ಲಿ ಎಂತ ಟೀಚರ್ ಬರೋದಿಲ್ವಾ ನೀವು ಶಾಲೆಗೆ ಹೋಗ್ತೀರಾ ಹಾಲು ಕೊಡ್ತಾರಾ ಫುಡ್ಡು ಹಾಲೆಲ್ಲ ಕೊಡ್ತಾರಾ ಅದು ವಾರಕ್ಕೆ 2 ಸಲ ಹಾಲು ಕೊಡ್ತಾರಾ ಫುಡ್ ಕೊಡ್ತಾರಾ ಎಂತ ಕಜಿ ಬಿಡ್ತದೆ ಊಟಕ್ಕೆ ಮಧ್ಯಾಹ್ನ ಹಲೋ ಈ ಪಾತಿರ್ನ ರಾಗದಾನೆ ಹಾಲು ಗೌಡ್ತಿ ಹಾಲು ಕೊಡ್ತಾರಾ ಫುಡ್ ಕೊಡ್ತಾರಾ ಹೌದಾನೆ ಯಾಕಡೆ ಸಮಸ್ಯೆ ಪಣೊಂದುಂಟು ನಿನ್ನ ಏನೇ ಸುಖ ಕಷ್ಟ ಬರ್ತದೆ. ಹೇಳಿ ನಿಮ್ಮ ಅಮ್ಮ. ಸಮಸ್ಯೆ ಹೇಳಿ ಈಗ ನಿಮ್ಮ ಶಾಲೆಗೆ ಓಯ್ ಇರಡಕ್ಕೆ ಏಂದನ ಆರ್ ಪ್ರಶ್ನೆಗೆ ಏನು ಪಕ್ಕ ಪಾತಿರ್ಲಿ ನಾಲ್ನೇ ವಾರ್ಡ್ ಇಜ್ಜಿ ನಾರನ ಬರ್ಕೊಂಡು ನಾಲ್ನೇ ವರ್ಡ್ ಅದ ಹೇಳಿ. ಆ ಪ್ರೀತಿನ ಚಿಕ್ಕಮ್ಮನ ಮಗಳ ಟೀಚರ್ ಬರ್ಬೋದು ಅವ ಟೀಚರ್ ಬರೋದಿಲ್ಲಲ್ಲ ನಾಳೆಯಿಂದ ಶಾಲೆ ಬರ್ತಾರೆ ಅವ್ರ ಹೆಂಡತಿಯರ್ ಕಳಿಸ್ತಾರೆ ಶಾಲೆಗೆ ಹೋಗಿ ಇವ್ರೇ ಅಲ್ಲಿ ರಾಧಾ ಅಲ್ವಾ ಟೀಚರು ರಾಧಲ್ಲ ಅವ್ರ ಅಕ್ಕ ರಾಧನಿಗೆಲ್ಲ ಹೇಳ್ತೇನೆ ನಾನು ಅವ್ರು full close ಇದ್ದಾರೆ. ಹಲೋ ಸ್ವಲ್ಪ ಈ ಸರ್ಕಾರದ ಕೆಲವು ಕಾರ್ಯಕ್ರಮ ಇರ್ತಾರಲ್ಲ ಯೋಜನೆಗಳು ಅದ್ರದ್ದೆಲ್ಲ ಕಾನಿಸ್ ಮಾರಿಗೆ ಅಂತ ಹೋಗಿದಾರಮ್ಮ ಮತ್ತೆ ಅವರಿಗೆ ಈಗ ಆಧಾರ್ ಕಾರ್ಡ್ ಪಟ್ಲಿಕ್ಕೆ ಉಂಟು ಅದು ಆಧಾರ್ ಕಾರ್ಡ್ ಎಲ್ಲ ಚುನಾವಣೆದ್ದು ಕಾರ್ಡ್ ಕೊಡ್ಲಿಕ್ಕೆ ಅದು ಕೊಡ್ಲಿಕ್ಕೆ ಇದು ಕೊಡ್ಲಿಕ್ಕೆ ಅಂತ ಹೇಳಿ ಅವರನ್ನೆಲ್ಲ ಕಾನಿಸ್ ಮಾರಿಗೆ ಅಂತ ಕಳಿಸಿದಾರಮ್ಮ ನಾಳೆಯಿಂದ ಅವ್ರು ಬರ್ತಾರೆ ನೀವೇನ್ ಚಿಂತೆ ಮಾಡಬೇಡಿ ಹೋಗಿ ಬನ್ನಿ, ನಿಮ್ಮ ಎಲ್ಲ ಒಳ್ಳೆದಾಗ್ಲಿ. ಸಮಸ್ಯೆಗಳಿಗೆ ಪರಿಹಾರ ಸಿಗ್ತದೆ ಹೋಗಿ ಬನ್ನಿ ಧನ್ಯವಾದ. ಒಳ್ಳೇದಾಗಿ ಪರ್ತ್ ಪಾಡ್ವೆ ನಿಕಲೆ ಉಂದು ಮಲ್ಪೆ ನಿಕಲೆ ಅವಿ ಮಲ್ಪೆ ಅಂತ ಅರ್ಧ ಗಂಟೆ ಆಡ್ ಮಾರೆ ಓಲ ಪಾತಿರ ತೋಜಿ ಯಾನ್ ಲವೇನೆ ಮಾಡ್ಮೇಲೆ ದೆಕ್ಕಡು ಒಂಜೆ ಡಿಸ್ಕಷನ್ ಪಾತಿರೇನೆ ನಮ್ಮಡ ಕಾಲಿ ಜನ ದಿಸ್ ಇಸ್ ವಾಟ್ ಯು ಗಾಡ್ ಲೈಕ್ ಕಾಂಟ್ರವರ್ಸಿ ಅತ್ತಿ ಓಯ್ 37 ದೇಶದ ಫೋನ್ ಉಂಟು ಓಯ್ ಡಿಕೆ ವೀಕ್ಷಕರೇ ಬ್ರೇಕ್ ಓಯ್ ಬ್ರೇಕ್ ಎತ್ತರಿಚ ಓಯ್ ಯಾರಿಲ್ಲ ಉಂಟ್ಲೆ ಡಿಕೆ ಮಾತಾಡಿ ಒಟ್ಟಾರೆ ಇಂಗ್ಲಿಷ್ ಮಾತಾಡಿ ಏನು ಮಾತಾಡಿ ಇಂಗ್ಲಿಷ್ ಕಾಲಿ ಕಾಂಟ್ರವರ್ಸಿ ದಿಸ್ ಇಸ್ ವಾಟ್ ಅಬೌಟ್ ಬ್ರೇಕ್ ಈ ಪಕ್ಕದ ಏತ್ ಕಲ್ಕನಲ್ಲ ಪ್ರಯೋಜನ ಏಕಲ್ ಬರೋ ಒಟ್ಟಿಗೆ ಯಾರು ಬಗ್ಗೆ ಬ್ರೇಕ್ ಕೊಡಲ್ಲ ನಾವು ವಾರಂದೆ ಆಂಕರ್ ಮಾರೆ ಎಂಗಳೂರು ಹೊಟ್ಟೆ ಹೋಗ್ತಿದೆ ತಕ್ಕೊಡ್ತಿ ಮಾರ ಜಗಣ್ಣ ಸ್ಟಾರ್ಟ್ ಮಾಡ್ಲುಗ ಧರ್ಮಣ್ಣ ಸ್ಟಾರ್ಟ್ ಮಾಡ್ಲುಗ ಚೇತನ್ ರೆಡಿ ಸಂಪಿಗೆ ಟಿವಿದ ಸಮಸ್ತ ವೀಕ್ಷಕರಲ್ಲಿ ಬೊಕರಿಯನ್ನು ಮೊಕ್ಕಿದೆ ಎದುಕೊಂಡು ಜಗಣ್ಣ ಒಂಜಿ ಕಾಲ್ ಉಡ್ಡಿಗೆ ಒಂಜಿ ಕಾಲ್ ಗೆತ್ತಂಗ ಬೊಕ್ಕ ಪಾತ್ರ ನೀನು ಹಲೋ ಹಲೋ ಅವು ಸಂಪಿಗೆ ಟಿವಿ ಸರ್ ನಮಸ್ತೆ ಸಂಪಿಗೆ ಟಿವಿ ವೀಕ್ಷಕರಿಗೆ ನಮಸ್ತೆ ನಮ್ಮ ಸಂಪಿಗೆ ಟಿವಿ ವಾಕಮ್ಮಿನ ಹೇಳಿ ಸರ್ ನಿಮ್ಮ ಸಮಸ್ಯೆ ಹೇಳಿ ಏರಿಗೆ ಹಲೋ ಹಲೋ ಹೇಳಿ ಸರ್ ಹೇಳಿ ನಿಮ್ಮ ಸಮಸ್ಯೆ ಹೇಳಿ ಸರ್ ನಮ್ಮಲ್ಲಿ ನೀರು ಬರ್ತಾ ಇಲ್ಲ ಸರ್ ಹಾ ನೀರ್ ಬತ್ತಿಲ್ಲ ಇಲ್ಲ ಎಲ್ಗಡೆ ನಮ್ದು ತುಂಬಾ ಪ್ರಾಬ್ಲಮ್ ಇಲ್ಲ ಹೌದಾ ನಿನ್ ಕಣ್ಣು ಗೊತ್ತಾಯ್ತು ನಂದು ಎಲ್ಲಿ ಬತ್ತಿಲ್ಲ ಅಣ್ಣ ಎಲ್ಲಿ ಬತ್ತಿಲ್ಲ ಅದ
ಬ್ರಹ್ಮವರ ವಾರ್ಡ್ ನಂಬರ್ ಸೆಕೆಂಡ್ ಅಲ್ಲ ವಾರ್ಡ್ ನಂಬರ್ ಸೆಕೆಂಡ್ ನೀರ್ ಬರ್ತಿಲ್ಲ ಇಲ್ಲ ಆ ಪೈಪಂಗ್ ಎಂತ ಆದ್ರೆ ಹಿಡ್ಕೊಂಡಿದ್ದೆ ಅಂತ ಹೇಳಿ ಮಾರ ಅದು ಪೈಪ್ ಒಂದ್ಸತಿ ಇಲ್ಲ, ಒಂದು ವಾರ ಆಯ್ತು. ಪ್ಲಂಬರ್ ಅನ್ನು ಕಳ್ಸಿ ಪೆರ್ಕುಡೆ ಉಂಟು ನೋಡಿ ಪೆರ್ಕುಡೆ ಕಂಪ್ಲೇಂಟ್ ಮಾಡಿ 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 ಸಾಕಾಯ್ತು ಮಾರಿ ಎಷ್ಟಂತ ಅಲ್ಲದ್ ಮಾರಿ ನೀವು ಪಂಚಾಯತಿ ಬರ್ಲಿಯಾ ಇಂತ ಪಂಜಿ ಏನು ಪಂಜಿ ಬಾಜಿ ಮಾಡಿ ಆಯ್ತು ಮುನ್ಸಿಪಾಲಿಟಿ ಕಂಪ್ಲೇಂಟ್ ಮಾಡಿ ಆಯ್ತು ಎಲ್ಲ ಒಂದು ಒಂದು ನಮ್ ರಿಜಿಸ್ಟರ್ ಇತ್ತಲ್ದ ಪಂಚಾಯತಿ ಹಂಗ ಅದ್ರಂಗ್ ಬಂದು ಒಂದು ಎಂಟ್ರಿ ಮಾಡಿ ಹೋಯ್ಕೊಂಡ ಇಲ್ಲಂದ್ರೆ ಗೊತ್ತಾತಿಲ್ಲ ಅಲ್ದ ನಾವು ಯಾರು ವಾರ್ಡ್ ನಂಬರ್ ಸೆಕೆಂಡ್ ಹಂಗ ಬರುವ ಯಾರು ಜಗ್ಗುದಾದ ಯಾವ ನಾವು ಹಾ ಇದು ಅವನು ವಾರ್ಡಿನ ಸಮಸ್ಯೆ ಅವನು ಅಲ್ಲಿನೇ ಪ್ರಾಬ್ಲಮ್ ಆಕ್ಚುಲಿ ಹೌದಣ್ಣ ಅವಂದ ಪ್ರತಿ ವಾರ್ಡಂಗೆ ಇದೇ ಸಮಸ್ಯೆ ಅವಂದ ಅವ್ನು ಸರಿಯಾಗಿ ಕೆಲಸ ಮಾಡೋದಿಲ್ಲ ಬಂದ ದುಡ್ಡನ್ನೆಲ್ಲ ಒಳಗೆ ಹತ್ತ ಗೊತ್ತೈತಲ್ದ ಹಲೋ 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 ಹಾ ಯಾರ್ಲೇ ಮಗ್ನೆ ಅದೆಲ್ಲ ಕುಂದಾಪುರವಾಸಿ. ನಾನೀಗ ನೆಕ್ಸ್ಟ್ ನಾನು ಪಂಚಾಯತಿ ಅಧ್ಯಕ್ಷ ಆಪುವ ಯೋಜನೆ ಎಲ್ಲ ಇತ್ತು ನಾ ಈ ಅಧ್ಯಕ್ಷ ಆರೆ ಎಲ್ಲಾ ವಾರ್ಡ್ಗಳಿಗೆ ಒಂದೇ ರೀತಿ ಯೋಜನೆನ ಹಾಕೊಂಡ ನೀರಿನ ಸಮಸ್ಯೆ ಎಲ್ಲ ಸರಿ ಮಾಡ್ದೆ ಅಕ್ಕ ಮತ್ತೆ ಬಿಡ್ತಾರೆ ಸರಿ ಬಿಡ್ತಾರೆ ಆಯ್ತಾ ಸರಿಯಲ್ಲಿ ಬಿಡ್ತಾರೆ ಮತ್ತೆ ಮಲ್ಲ 4 ಇಂಚ್ ಪೈಪ್ ಯಾವಾಗ ಸರಿ ಮಾಡುವ ಆತ ಹೌದು, ಗಂಡು ಒಳ್ಳೆ ಮಾತಾಡ್ತೆ ಗಂಡು ಒಳ್ಳೆ ಆಯ್ತು ಕರೆ ಮಾಡಿದ್ದಕ್ಕೆ ಧನ್ಯವಾದ ಆಯ್ತಣ್ಣ. ಪ್ರೀತಿಯಲ್ಲಿ ವಾಕಮ್ಮೇನ என்ன விஷயம் பாத்தீರಿ ಇಜ್ಜಪ್ಪ ಇಜ್ಜದ? ಎಡ್ಡೆ ಜನ ಬನ್ನಿ ನಿನ್ನನ್ನು ವೀಕ್ಷಕರೇ ಇತ್ತೋರ್ತ ನಿಖಲ್ ಪುರ ಕಾರ್ ಮಾಡ್ತಾರೆ ಮಸ್ತ್ ಹಿಂಗ ಅಂಚ ಈ ಪ್ರೋಗ್ರಾಮ್ನ ಮುಗುವಿನ ಪುರ್ತು ಬರ್ತಂಡ ಆಂಡಲ ಎಂಕುಲು ಸಂಪಿಗೆ ಟಿವಿ ಏರ ರಾಜಕಾರಣಿ ಬುರ್ತಿಡ ಪೇಪರ್ ಉಂಡು ಪ್ರಿಂಟ್ ಉಂಡು ಪೆನ್ ಜರ್ತು ತೋಜಾಯ ಸಮಸ್ಯೆನು ಜರ್ತು ಅವ್ ಕ್ಯಾಮೆರಾ ಊರ್ನವೆ ತುಲೈ ಚೇತ ನಾವು ಪೆನ್ ಪೆಜ್ಜಿ ಮಾರ ಸ್ಯಾಲ್ರಿ ಕಟ್ಟ ಪೆನ್ ಕಾಸು ಸಮಸ್ಯೆನು ಜರ್ತು ತೋಜಾಯ ಎಂಕಲೆಲ್ಲ ಬುಡ್ತುಜ ಈ ಸಂಪಿಗೆ ಟಿವಿದ ಕಮ್ಮೆನ ಎಂಚ ಪೂರ್ವ ಓಲು ಮುಟ್ಟ 37 ದೇಶಗೂ ಪೋಂದುಂಡ 37 ದೇಶ ಮಕ್ಕಳ ಹಣೆ ಬರ ತೋಚ್ಪಾಯ ನನ್ನ ದುಂಬಾತಗಾತ್ಲ ಇಂಚಿನ ಕಾರ್ಯಕ್ರಮ ಮಲ್ಪರ ಉಲ್ಲ ಆ ಕಾರ್ಯಕ್ರಮ ಬೈದಿನ ಎಂಕಲ ಪ್ರಾದೇಶಿಕದ ಲೋಕಲ್ ಪಾರ್ಟಿದ ಲೀಡರ್ ಆಯ್ನಂಚಿನ ಧರ್ಮಕುಮಾರ್ DK ಪಂದೆ ಪ್ರಚಾರ ವೈನಂಚಿನಾರ್ ಮೇರೆಗೆ ಧನ್ಯವಾದ ಸಂಭವೆ ಅಂಚನೆ ಕ್ಯಾಮರಾ ಓಲವಿ ಹಿರೇಗ ಕ್ಯಾಮರಾ ಬಲಿ ಧರ್ಮಣ್ಣ ಬಲಿ ಅಂಚನೆ ಬೊಕ್ಕಂಜಿ ಪ್ರಾದೇಶಿಕ ಲೋಕಲ್ ಪಾರ್ಟಿದ ಲೀಡರ್ ಆಯ್ನಂಚ ಜಗದೀಶ್ ಮೋಕೆದ ಜಗ್ಗು ಯಾನೆ ಜಗ್ಗು ದಾದಾ ಪಂದಲಿ ಪೇರ ಅರೆಲ್ಲ ಯಾನ ಧರ್ಮಣ್ಣ ಗುರುದ ಕಾರ್ಯಕ್ರಮಗ ಹೋಗೊಟ್ಟು ಬೈದಾರೆ ನಿಕಲ್ ಅಮೂಲ್ಯವಾಂಚ ಯಾವಿ ಇಲ್ಲಿ ಅಮೂಲ್ಯವಾಂಚಿನ ರಡ್ಡು ಸಮಯನ ಈಗ ಸಂಪಿಗೆ ಟಿವಿ ಕೊಡ್ತಾರೆ ಸಂಪಿಗೆ ಟಿವಿ ತೂವೊಂದಿಪ್ಪುಲಿ ಹೂವಾ ಕಮ್ಮೆನ ಏನ ಲಾಸ್ಟ್ ಪ್ರಶ್ನೆ ಲೈವ್ ಕಟ್ ಮಾಡ್ಬೋದು ಆಂಡ. ಹಲೋ ಓಯ್ ಲೈವ್ ಕಟ್ ಮಾಡ್ಬೋದು ಅವು ಕಟ್ಟಾದ ಯಾಕಂದ್ರೆ ಟೈಮ್ ಪಂಡ ಟೈಮ್ ಇಪ್ಪಡೆ ಒಂದು ಯಾಪ ಒಂದು ಟಿವಿ ಆಪ್ ಟಿವಿ ಅಂದ್ರೆ ಟಿವಿ ಒಂದು ಕಾರ್ಯಕ್ರಮ ಹೋಗುಜಾ ಯಾಕಂದ್ರೆ ನನ್ನ ಚಾನೆಲ್ ಲಾಂಚ್ ಆಯ್ಜಿ ಏನ ಚಾನೆಲ್ ಲಾಂಚ್ ಆಯ್ಜಿ ನನ್ನ ಲಾಂಚ್ ಆವಡಿ ಏನೇ ಅವು ಪಂಡ ಎಡ್ಡೆ ದಿನ ಬೈಜಂಗಲೆ ಮುರಣಿ ಮೌಟೆ ಎತ್ತನ ಅವಿಡ್ದು ತುಂಬಾ ಅಮಾಸೆ ಪುನ್ನಮಿ ಅವು 8 ದಿನ ಬೈ 37 ದೇಶ ನನ್ನ ಬರಡಿ ಎಕ್ಕಡ್ದಿಂಜಿ ಪರ್ಪೆ ದರ್ಪೆ ಕಾಲು ಉಂದೆ ಬರ್ತಿ ಒಂದು ಫೋನ್ ಈ ಮಲ್ಬೈನ ಜನಕ್ಕೆ ಒಂದಿತ್ತೀರಾ ಅವು ಎಂಕಲ್ಲ ಸ್ಟುಡಿಯೋದ ಸ್ಟುಡಿಯೋ ಮಲ್ಬೈ ಏನಬೇ ಏನೇನ ತನ್ನ ರದ್ದು ಜಟಾನು ಚೆಟ್ಟಿನ ರಾಜಕೀಯ ಧೋರಣೆಯ ಆಯ್ನಂಚಿನ ಸುರುತರ ಧರ್ಮಕುಮಾರ್ DK ದಿಲ್ಲಿಗೆ ಬೊಕ್ಕಪವಿ ಲೈವ್ ಲೈವ್ ಆಗಲ್ಲ ಸರ್ ಏ ಅಚ್ಚು ಕಟ್ ಮಾಡ್ಬೇ ಚೇತನ ಅವಜಿ ಕರ್ತು ದಕ್ಕೊಡ ಅಂಚಿತ್ತಿನ ವಿದ್ಯುತ್ ಏತೋ ಓಯ್ ಏನೇ ಏನು ಮಾರೆ ವಿದ್ಯುತ್ ಯಾನೆ ಪಾಡುವೆ ರಾಕ್ ಗೊತ್ತಾಡ ನೀರ್ಲ ಪಾಡ್ರ ಪಂತ ಮಾಡ್ರಿ ಮನ್ಪೆ ನೀರು ಪಸ ಬಲೆ ರಪ್ಪ ನಕ